ಗೋಸ್ಮರಿ ಫ್ಯಾಮಿಲಿ ಒಂಜಿ ಎಂಟರ್ಟೈನ್ಮೆಂಟ್ ಮೂವಿ. ಸ್ಟಾರ್ಟಿಂಗ್ ಎಂಡ್ ಮುಟ್ಟ ಆತ್ ಸೋಕ್ ಮಲ್ದಿರು. ಸಾಯಿ ಕೃಷ್ಣ ಡೈರೆಕ್ಷನ್ ಬೊಕ್ಕ ಕಾಪಿಕಾಡ್ ಸಾರಾವಳಿ, ಅರವಿಂದ್ ಬೋಳಾರ್, ನವೀನ್ ಭೋಜನ್ ಮಾತಕ್ಕೂ ಅಂಚೆ ಮಲ್ದಿರು. ಸ್ಟಾರ್ಟಿಂಗ್ ಎಂಡ್ ಮುಟ್ಟ ಆತ್ ಎಂಟರ್ಟೈನ್ಮೆಂಟ್. ಅಂಚನೆ ಲಾಸ್ಟ್ ಸ್ಟೋರಿ ಲೈನ್ ಅಂಚನೆ ಎಂಡ್ ಆಪುಂಡು. ಮಾತಕಲ್ ಬತ್ತು ಓಡು. ಇಂದು ಯಾನ್ ಪನ್ಪಂಡು, ಯಾನ್ ಎಲ್ಲೆಲ್ಲ ಬರ್ಪೆ, ಎನ್ನ ಫ್ರೆಂಡ್ಸ್ ಮಾತಕಲ್ ಬತ್ತು ಬರ್ಪೆ ತೂಪೇರು ತೂಪಿನ movie. Gosmari Family, one of the best of the best movie. ಭಾರಿ ಎಡ್ಡೆ ಆಯ್ತು ನಮ್ಮ. ಶೋಕ್ ಇತ್ತು, ಮಸ್ತ್ ಶೋಕ್ ಇತ್ತು. ಎಂಟರ್ಟೈನ್ಮೆಂಟ್ ಇತ್ತು, ಕಾಮಿಡಿ ಇತ್ತು. ಫಸ್ಟ್ ಇಡ್ಲ ಲಾಸ್ಟ್ ಮಟ್ಟ ಕಾಮಿಡಿ ಅನ್ಸೋನ್ ಇತ್ತು. ಮಸ್ತ್ ಶೋಕ್. ಮಾತೆಲ್ಲ ಇದಕ್ಕೆಲ್ಲ ಫ್ಯಾಮಿಲಿ ದೊಟ್ಟಿಗೆ ಬತ್ತುಲೆ. ಭಾರಿ ಶೋಕ್ ಆತನು. ಕಾಮಿಡಿ, ಆ್ಯಕ್ಟಿಂಗ್, ಸಿನಿಮಾಟೋಗ್ರಫಿ ಮಾತ ಶೋಕ್ ಆತನು. ಜೋಗ ಆತನು, ಎಡ್ಡೆ ಆತನು ಪಿಕ್ಚರ್. ಹಾಂ, ನಾನೆಲ್ಲ ತೂವಲಿ. ಮಸ್ತ್ ಮಸ್ತ್ ಶೋಕ್ ಆತನು. ಕಾಮಿಡಿ ಅಂತೂ ಅಲ್ಟಿಮೇಟ್ ಇತ್ತು. ಮಸ್ತ್, it's a visual treat actually. ಮಸ್ತ್ ಶೋಕ್ ಆತನು. ಮಸ್ತ್ ಎಡ್ಡೆ ಇತ್ತಂಡು. ಸೊ ಮಾತೆರ್ಲ ಮಾತೆರ್ನಲ್ಲ ಆ್ಯಕ್ಟಿಂಗ್ ಮಸ್ತ್ ಶೋಕ್ ಇತ್ತಂಡು as always, and from the starting of the movie till the end of the movie comedy continuous ಆದಿತ್ತಂಡು. So it's a family entertainment movie, so ಮಾತೆರ್ಲ ಬಲೆ, ನಿಕಲ್ನ ಫ್ಯಾಮಿಲಿ ತೊಂಬಲೆ. So let's support Tulu movies. Thank you. Hi, movie ಮಸ್ತ್ ಎಡ್ಡೆ ಆತಂಡು. ಗೋಸ್ಮರಿ ಫ್ಯಾಮಿಲಿ ಪ್ರತಿಯೊಂದು ಆ್ಯಕ್ಟಿಂಗ್ ಆವಡು, ಈವನ್ ಅರ್ಜುನ್, ಸಮತಾ ಫಸ್ಟ್ ಟೈಮ್, ಸಾಯಣ್ಣನ direction, choreography, location, so each and everything has come out really good. So ಮಾತಲ ಗೋಸ್ಮರಿ ಫ್ಯಾಮಿಲಿ ತೂಲೆ, ತುಳು ಭಾಷೆ ನೋಡಿ ಪಾಲೆ. Thank you. ಆಯ್ತು, ಕಾಮಿಡಿ ಗಮ್ಮತ್, ಟೈಮ್ ಪಾಸ್. Super super. ಗೋಸ್ಮರಿ ಫ್ಯಾಮಿಲಿ ಖಂಡಿತವಾದ್ಲ ಒಂಜಿ ರೀತಿ ಟೈಮನ್ನು ಗೋಸ್ಮರಿ ಮಲ್ಪುಂಡು. ಬಟ್ ನಂಗೆ ಟೈಮ್ ಪೋಯಿನ ಗೊತ್ತಾಪುಜಿ. ಟೋಟಲ್ ಒಂಜಿ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್ ಕೊಡ್ತಾರೆ. ಆಯ್ತು, ಉಲಾಯ್ಡ್ ಸುಮಾರು ವಿಷಯ ಬತ್ತು ಪೋಪುಂಡು. ಎಸ್ಪೆಷಲಿ ನೆಟ್ ಮಸ್ತ್ ಹೈಲೈಟ್ ಆದ ನಂಗೆ ಎಂಟರ್ಟೈನ್ಮೆಂಟ್ ಕೊರ್ಪುನ ಅಂಚಿನವು ನವೀನ್ ಅಣ್ಣೆ ಅಂತ. ಸೊ ಅರ್ನೊಂಜಿ ಕ್ಯಾರೆಕ್ಟರ್ ಮಸ್ತ್ ಎಂಜಾಯ್ ಮಲ್ಪಾವುಂಡು ನಮನ್. ಸೊ ಸಾಯಣ್ಣನ ಒಂಜಿ ಪ್ರಯತ್ನ, ಇಡೀ ತಂಡದ ಪ್ರಯತ್ನ, ಬಾರಿ ಶೋಕುದ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್. ಸೊ ನೀವು ಫ್ಯಾಮಿಲಿ ಸಮೇತ ಬಲೆ, ತೂಲೆ, ಸಪೋರ್ಟ್ ಮಲ್ಪಲೆ. ಸೂಪರ್ ಸೂಪರ್. ಎಂಕ್ಲೆಗ್ ಸ್ಟಾರ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟಲ್ಲ ಸೂಪರ್ ಆತನ ಫಿಲ್ಮ್. ಹಾಂ, ತೆಲ್ಪುನಾನೆ ಮಸ್ತ್. ಅಕ್ಲು ಮಾತು, ಅರವಿಂದ್ ಬೋಲಾರ್ ಅಕ್ಲು, ಕಾಪಿಕಾಡು ಮಾತಿರಲ್ಲ. Super sir. Super. ಎಡ್ಡೆತ್ತು ಎಡ್ಡೆತ್ತು. ಎಡ್ಡೆ ಎಡ್ಡೆ ಅದನ್ನು, ಸೂಪರ್ ಅದನ್ನು. ಎಡ್ಡೆತ್ತು. ಸೂಪರ್. ಎಡ್ಡೆ ಆಯ್ತದೆ, ಕಾಮಿಡಿ ಇರ್ತದೆ, ಭಾರಿ ಎಡ್ಡೆ ಆಯ್ತದೆ. ಎಡ್ಡೆ ಮಾಡ್ತಾರೆ, ಎಡ್ಡೆ ಮಾಡ್ತೀವಿ. ಟೀಮ್ ವರ್ಕ್ ಎಡ್ಡೆ ಮಾಡ್ತಾರೆ. ಹೊಸ ಕಾನ್ಸೆಪ್ಟ್ ದೊರೆಯರು. ಇದು ಯಶಸ್ವಿ ಆಗ್ತೀರಿ. ಎಲ್ಲೆಲ್ಲಿ ಮಿಸ್ಟೇಕ್ಸ್ ಒಪ್ಪಿಯಾರು. ದುಮ್ಮು ದಿನಗಳೋಡು ನನ್ನ ಸಿನಿಮಾದ ಪ್ರಚಾರದೊಟ್ಟು ಹಾಕಿದ್ ಹೋಗ್ಬಿಡು. ಆಲ್ the best ಅಂತ ಬಂದ್ಬಿಟ್ಟು ಮತ್ತೆ ಮಾತೆ ತುಳುವರು ತುಳಿದ. ಹಾಂ, ಎಡ್ಡೆ ತಿಂಡಿ ನೈಸ್. ಹಾಂ, ಒಂದೇ ತೆಲ್ತ ಪಿಕ್ಚರ್ ಅರ್ನ ಪ್ರೊಡ್ಯೂಸರ್ ನಮ್ಮನ್ನು ಸ್ಪೀಚ್ ಎಡ್ಡೆ ಆಯ್ತಾನೆ. It was nice. Nice nice. ಎಡ್ಡೆ, ಪೂರ ಆರ್ಟಿಸ್ಟ್ ಎಡ್ಡೆ ಮಾಡಿದ್ರು. Very good. ಎಡ್ಡೆ ಆತನು. ಎಡ್ಡೆ ಆತನ, ಮಸ್ತ್ ಎಡ್ಡೆ. ಎಡ್ಡೆ ಆತನ, ಮಸ್ತ್ ಎಡ್ಡೆ. ಭಾರಿ ಲೈಕ್ ಆಯ್ತು ಮೂವಿ. ಪೂರ ಐತನ್, ಪೂರ ಫ್ಯಾಮಿಲಿ ತೂಪಿನಂಚಿನ ಮೂವಿ. ಮತ್ತು ಜೋಕುಲಿನ್ ಕನದ ತೂಪಿನಂಚಿನ ಮೂವಿ. ನನ್ನ ನನ್ನ ಖಂಡಿತ ಎನ್ನ ಬುಡಿದೆಲ್ಲ ನೆಟ್ ಮೂವಿ ಆ್ಯಕ್ಟ್ ಮಾಡ್ತಿದ್ದಲ್ಲ. Thank you. ಬಾರಿ ಶೋಕ್ ಇತ್ತಾನ. ನೆಟ್ಟು ಜಾಕ್ಟ್ ಮಲ್ತೆ ಮಲ್ಪರೆ ಖುಷಿ ಉಂಟು ಎಂಕ್. Beautiful, beautiful, nice. It was really very nice. I comedy scene ಮಾತ್ರ ಮಸ್ತ್ ಖುಷಿ ಆಂಡ್. ಹಾಂ, ತೆಲ್ತಾರೆ, ಮಸ್ತ್ ತೆಲ್ತ. ಬಾರಿ ಲೈಕ್ ಇತ್ತು ಮೂವಿ, ಕಾಮಿಡಿ. ಎಡ್ಡೆ ಆಯ್ತು ಮೂವಿ. ಬತ್ ಪೂರ ಎಲ್ಲ ತೂಲೆ. ತುಳು ಮೂವಿ, ನಮ್ಮ ಮೂವಿ, ದಯಮಲ್ತು ಬತ್ ತೂಲೆ ಮಾತೆರ್ಲ. ಭಾರಿ ಒಂಜಿ ಎಡ್ಡೆ ಮೂವಿ, ಭಾರಿ ಒಂಜಿ ರಿಚ್ ಮೂವಿ. ಬತ್ ತೂಲೆ. ಕಾಮಿಡಿ ಆ್ಯಂಡ್ ಸ್ಟೋರಿ ಇಲ್ಲ, ಭಾರಿ ಸ್ಟೋರಿ ಬತ್ ತೂಲೆ. ಹೊರ್ಲಾತನ ಮೂವಿ, ಖುಷಿ ಆಂಡ್. ಸಾಯಣ್ಣ ಒಂಜಿ ಎಡ್ಡೆ ಡೈರೆಕ್ಷನ್. ಅಂಚನೆ ಸಮತಾ ಮೀನ್, ಅರ್ಜುನ್ ಬ್ರೋ ಮಾತೆರ್ಲ ಎಡ್ಡೆ ಮಲ್ತೆರ್. ಅಂಚನೆ ನಮ್ಮ ಕಲಾವಿದರು ಮಾತ್ರ. ಟೋಟಲಿ ನಮ್ಮ ತುಳು ಜನಕ್ಲೆಗ್ ಒಂಜಿ ಎಡ್ಡೆ ಸಿನಿಮಾ ಮನೊಲಿ. ಖುಷಿ ಆಂಡ್ ತೂದು. ಸೊ ಮಾತೆರ್ಲ ನಾನು ಸಪೋರ್ಟ್ ಬೋಡು ನಮ್ಮ ತುಳು ಸಿನಿಮಾಗೆ. ಎಡ್ಡೆ ಮೂವಿ, ಎಡ್ಡೆ ಆಯ್ತು. I hope सबको ये फिल्म अच्छी लगी हो overall, not just the music but everything, and we just want some love from all of you and I just wish us luck. Thank you so much. I am little, क्या बोलते हैं, nervous. Thank you. Super. ತೂವಲಿ ಕೊಡೋರ. Super ಆತನ ತಿತ್ತ picture. ತೂವಲಿ ಒಂದು. ಹಾಂ, ಮಸ್ತ್ ಶೋಕ್ ಆಯ್ತು.